ಹಲೋ ಮಾತಕ್ಲಿಲ್ಲ ನಮಸ್ಕಾರ ಇಲ್ಲ ಹೊಟ್ಟೆ ಕುಲ್ದಿತ್ತೀನಿ ಆದ್ರೆ ಇಂಕ ನೆನಪಾಯಿ ಇಲ್ಲ ಮ್ಯಾಗಿ ಉಂಡು ಬಂದದ್ದು ಸೊ ಐಕೋಸ್ಕರ ಚಾಲ ಬೇತ ಪರೋಡಿತನ ಪೇರ್ ಕಂಟ್ಕೋಸ್ಕರ ಯಾನು ಶೋ ಕೊಡ್ತಾರೆ ಕಟ್ಟದ ಪಿದಾಡಿಯ ರೂಮ್ ಉಡೆ ಕುಲ್ದಿತ್ತೀನಿ ಆದ್ರೆ ಪಿದೆ ಬತ್ತು ನಾಗ ವೆದರ್ಲ ಶೋ ಕಿತ್ತೇನೆ ಬಕ ಬ್ಯಾಂಗ್ಳೂರ್ ವೆದರ್ ಪನ್ನಾಕೆ ನೋಡ ಚಳಿ ಲೈಪುಂಡು ಇಂಚಿಡ್ ದೊಂಗು ಲೈಪುಂಡು ಎಲ್ಲ ಮಿಕ್ಸ್ ಆದಿತ್ತೇನೆ ಬಯ್ಯದ ಪೊರ್ತುಗು ಏತಾಂಡಲ ಒರ್ತೆ ಕಂತದ್ದು ಮಲ್ತು ತಿನ್ಪಿನಿ ಪಂಡ ಬೇಜಾರು ಹಾಕೊಂಡು ಎರಡಲ ಒಟ್ಟಿಗೆ ತಿನ್ನ ಒಂಜಿ ತಿನ್ನೋಲಿ ಪಂದದ ಒಂಜಿ ಖುಷಿತ ಫೀಲ್ ಹಾಕೊಂಡು ದೀಪಾವಳಿ ಇತ್ತಿನೇದಾದ್ರೆ ಇಲ್ಲಿ ಪಿಟಿ ಪಿಟಿ ಜೋಕುಲ್ ಮತ್ತೆ ಪಟಾಕಿ ಬಿಡ್ಪಿನಿ ಎಂತುದು ನಮಗೆ ನಮ್ಮ ಚೈಲ್ಡ್ಹುಡ್ ನೆನಪತ್ತೇನೆ ಅವನ್ ಮತ್ತೆ ಇನ್ನೊಂದು ಬೋರ್ಡ್ ಚಿನ್ ಪಂದದ ನಮ್ಮ ಅಂಗಡಿಗೆ ಹೋದ್ ಪೇರ್ ಕಂತದ್ದು ವಾಪಸ್ ಇಲ್ಲ ಬತ್ತ ರೂಮ್ ಹೋಗೋದು ಮ್ಯಾಗಿ ತಿನ್ಪೆ ಪನ್ಪಿನ ಒಂಜಿ ಖುಷಿ ಆಂಡ ಈ ಸ್ಟೆಪ್ ಅಂತೂ ನಾನು ಮಾತ್ರ ಮಿತ್ತರೋಡು ಪನ್ಪಿನ ಪಿರೊಂಜಿ ಬೇಜಾರು ಅಂತೂ ರೂಮ್ ಹೋಗೋದು ಕಂದಿನ ಐಟಮ್ಸ್ ಮಾತಾ ಪಿದೈತಿ ನೆಕ್ಸ್ಟ್ ಏನ್ ಪೇದಾಡಿ ಮ್ಯಾಗಿ ಮಲ್ಪು ಅಂತ ಬಂದದ್ದು ಫಸ್ಟ್ ಸುರುಕು ಮಾತಾ ಐಟಮ್ಸ್ ಎಲ್ಲ ಕಂತದ್ದು ಎದುರ್ದಿ ಉಂಡೆ ಪಂಡ ಪಕ್ಕ ಬಂಗ ಹಾಪಿನ ಪುಡ್ಚಿನ್ ಬಂದದ್ದು ಇಂಡಕ್ಷನ್ ಇತ್ತಿನ ಹೇಳಿದ್ರೆ ಒಂಜೊಂಜು ಮಲ್ಪಡ ಹಾಕೊಂಡು ಬಂದು ಸುರುಕು ಮ್ಯಾಗಿ ಮಲ್ಪರದಿ ಇದೆ ನಾನು ಚಾಕ ರೆಡಿ ಮಲ್ತೊಂಡೆ ಅವೇ ಪೊರ್ತುಗೆ ಇಂಚಿಡ್ ಮ್ಯಾಗಿ ಇದ್ದಿತ್ತಿನ ನೀರ್ಲ ಕುದಿಯೊಂದು ಬತ್ತನ ಸೊ ಐಕ್ ನಮ್ಮ ಒಂಜಿ ಪ್ಯಾಕೆಟ್ ಮ್ಯಾಗಿನ ಆಡ್ ಮಲ್ತದ್ದು ಮಸಾಲೆ ಆಡ್ ಮಲ್ತೊಂಡೆ ಇಂಕ್ ದಾದ ಟೇಸ್ಟ್ ಬೋರ್ಡ್ ಅವಿನ ಮಾತಾ ಆಡ್ ಮಲ್ತೊಂದು ಸೊ ನಮ್ಮ ಮ್ಯಾಗಿ ರೆಡಿ ಆಂಡ್ ಅವೇನು ಸೋಕುಡು ಪ್ಲೇಟ್ಗೆ ಪಾಡೊಂದು ಸೈಡ್ ಗೆ ಇದ್ಬಿಡಿಯೆ ಬಕ್ಕ ನೆಕ್ಸ್ಟ್ ಯಾನು ಚಾಕ್ ದಾದ ಮತ ಬೋರ್ಡ್ ಅವು ಐಟಮ್ಸ್ ಅನ್ನು ಪಾಡ್ದು ಚಾ ರೆಡಿ ಮಲ್ತೊಂಡೆ ವಿದಿನ್ 15 minutes ಚಾ ಮಲ್ತದ್ದು ಪೇರ್ ಬಚ್ಚ ಮಲ್ತದ್ದು ಮ್ಯಾಗಿಲ್ಲ ಮಲ್ತದ್ದು ನಮ್ಮ ಒಂದು ಶೋ ಕುಡು ಚಾಪರ್ಕ ಅಂತ ಬಂದದ್ದು ಪದಾಡಿ